ಬಾರಿ ಸೌಹಾರ್ದತೆ ಒಂಜಿ ಊರು ಬೊಕ್ಕ ಮಸ್ತ್ ಬುದ್ಧಿವಂತರ್ನ ಊರು ಅಂಚ ಉಪ್ಪುನ ಕಂದಿತ್ತ ಓಡೇಡಿಗೆ ಪೋದುಂಡು ಐನ್ ನಮ್ಮಂಚಿನೊಕ್ಕಲ ಏನು ಸರಿಸಾದಿ ಕನ್ನಡ ತಂದೆ ಬೇತೆ ಸಾಧ್ಯಜಿ ದಯಪನ್ನಗ ನಮ್ಮಡೆ ಬರ್ಪುನ ಬೇತೆ ಬೇತೆ ಪ್ರಾಜೆಕ್ಟ್ಗಳು ಮತ್ತು ಓಡೇಡೆ ಪೋದುಂಡು ಇಂಚಿನ ಮುಲ್ಪ ಆ ಗಲಾಟೆ ಈ ಗಲಾಟೆ ಕೋಮು ಗಲಾಟೆ ಜಾತಿ ಗಲಾಟೆ ಬರೋದು ಮುಂದುವರಿ ಒಂದು ಪೋಣು ನಾಡ ನಮಕ್ ಮುಲ್ಪ ಬದುಕೇರೆಲ್ಲ ಬಂಗೊಂಡು ನಮಕ್ ಬಂಡ ನನದಕ್ಲಿಗೆ ಮತ್ತೆ ನಾನು ಒಂತೆಪ್ಪು ನಂಚಿಗೆ ಹೋಯಾರೆ ಕರಿದಾತಂದು ಅಂದರೆ ಇತ್ತಿರ ಜವನಿರೇಗೆ ನೆಕ್ಸ್ಟ್ ಜನ್ರೇಷನ್ಗೆ ಬದುಕೇರೆ ಬಂಗಾಪು ಐಕೆ ನಮ್ಮ ಇಂಜಿನ ಅವಾರ್ಡ್ ಬಂದಾಗ ನಮ್ಮ ಒಂಜಿ ದಕ್ಷಿಣ ಕನ್ನಡ ಅವಾರ್ಡ್ ಇನ್ನೊಂಜಿ ಸೌಹಾರ್ದತೆ ದಿತ್ತಿನ ಒಂಜಿ ಗ್ರೇಟ್ ಪನ್ಪೇರು ಏತ್ ಬ್ರಹ್ಮಕಲಾ ಸಾಪುನು ಬಂಡ ಈ ನಾಡು ಏತು ಮಸೀದ್ ಉರ್ಸುಲು ಒಬ್ಬರು ಆ ಕಾರ್ಯಕ್ರಮ ಆವೊಂದು ಬಂದಾಗ ಏತ್ ಕ್ರಿಶ್ಚಿಯನ್ ದಕ್ಲ ಶಾಂತಮಾರಿ ಒಬ್ಬರು ಆವೊಂದು ಬಂದಾಗ ನಮ್ಮ ಒಂಜಿ ಪವಿತ್ರತೆದ ಒಂಜಿ ಊರು ಆ ಊರುಡು ಸೌಹಾರ್ದತೆಗೆ ಬೋಡದೆ ಇಂಕೊಂಚ ಸಿನಿಮಾನು ಮಂತೊಂದುಲ್ಲ ಶಶಿರಾಜ್ ರಾವ್ ಅವರು ಬರೆತೀರು ಐನೊಂದು ಎಂಚಾಣ ಮಂತೊಂಜಿ ಪ್ರೆಸೆಂಟೇಷನ್ ಮಲ್ಪೊಡು ದಯಪನ್ನಾಗ ನಮ್ಮ ರಾಜಕೀಯ ಬೋರ್ಡು ಓಟು ಪಾಡೋಡು ಮನಿಪಂದು ಕುಲ್ಲೋಡು ಓಟು ಪಾಡ್ದು ಕುಡೋರ್ಯಾಗ ತೊಂದರೆ ಕೊರಪುನತ್ತು ನಿಕ್ಲಿಗೆ ಏರೆಗೆ ಬೋರ್ಡು ಅಕ್ಲೆಗೆ ಓಟು ಪಾಡಲಿ ಓಟದ ಬಗ್ಗೆ ಏನು ಬೇತೆ ಪ್ರಚಾರ ಮಾಡ್ತಿದ್ದು ಐನು ಕೊಡೋರಿ ಐನು ಬರೋ ಯೂಸ್ ಮಾಡ್ತಿದ್ದು ಏರೇರ ಅಮಾಯಕೇನು ಸೈಪುನ ಹಿಡ್ದು ನಮ್ಮ ಐನು ಒಂದಾನಿಕೆ ಮಂತೊಂದು ಬೋಣುಂದಾಂಡ ಇತ್ತ ನಮ್ಮ ಓಟು ಪಾಡ್ನುಂದೆ ಒಂಜಿ MLA MP ಆದು ಆಯ ನಮ್ಮ ಬಂಗುನು ಸರಿ ಮಂತೊಂದು ಪೋಯಾರು ಉಪ್ಪುನೆ ಇದು ಉಪ್ಪುನ ಕಾಯ ಮಂತೊಂದು ಎಪ್ಪು ಏನು ಬೊಕ್ಕ ನಮ್ಮ ಮಾತು ನೋಡೊಂದಿಜ್ಜಿ ನಮ್ಮ ಓಟು ಮಾಡ್ತದೆ ಒಂದು 5 ವಿಷಯ ನಮ್ಮ ಲಡಾಯ ಮಾಡ್ತದ್ದು ಮೂಲು ಪೊಕ್ಕಡ ಜನ ಈ ನಮ್ಮ ಈ ಮನಶಾಂತಿ ಆಲಾಪನ ಹಿಡ್ದು ನಮ್ಮ ಹೊಂದಾಣಿಕೆ ಪೋಣುಂದಾಂಡ ನಮ್ಮ ತುಳುನಾಡನ್ನು ಮುಟ್ಟೆರೆ ಸಾಧ್ಯಜಿ ದಯಪಂಡ ಎಂಚೆಂಚಿನ ಕಲ್ಚರ್ ರೀತಿ ನಮ್ಮ ನಾಡು ಎಂಚೆಂಚಿನ ಆರಾಧನೆ ಎಂಚೆಂಚಿನ ಒಂಜಿ ದೈವಶಕ್ತಿ ರೀತಿನಂಜಿ ನಮ್ಮ ಊರು ಮುಲ್ಪ ದಯ ಗಂಚ ಗಲಾಟೆ ಆಪಿನು ಅವಾಗ ದೇವರು ಗಟ್ಟಿಜ್ಜೇನ ಮುಲ್ತ ಅಲ್ಲೇ ಗಟ್ಟಿಜ್ಜೇನ ಈಶ್ವರ ಗಟ್ಟಿಜ್ಜೇನ ಅತಿ ಏಸು ಗಟ್ಟಿಜ್ಜೇನ ಪೂರ ಗಟ್ಟಿರ್ಲಿರು ಆ ದೇವರ ನಕಲ ಅನುಗ್ರಹ ನಮ್ಮ ನಾಡು ಇತ್ತಿ ನಡೆದ ಹತ್ರ ನಮ್ಮ ಇನ್ನು ಹೊಂದಾಣಿಕೆ ಬಂದೊಂದು ಪೋಯಿ ಮನುಷ್ಯ ಧರ್ಮಕ್ಕೆ ನಮ್ಮ ಬೆಲೆ ಕೊರೊಂದು ಪೋಯಿ ಬಂದಾಗ ಆ ಅಂಚಿನೊಂಜಿ ಕಾನ್ಸೆಪ್ಟನ್ನು ಪತ್ತೊಂದಿಂಗುಲು ಮುಲ್ಪ ಒಂಜಿ ಸಿನಿಮೋನು ಮಂತೊಂದುಲ್ಲ ನಿರಾಕರೆ ಬಂಡದು ಅವು ತೂಕ ಐಕ್ ಎಂಜಿನ ಆಪುಂಡು ಇತ್ತೆ ಶಶಿರಾಜ್ ರಾವ್ ಅವರು ಐನು ಮೊಡೆತೇರು ಎಂಕೊಂಜಿ ಐನು ಕೊರಡೊಂದುಂಡು ಬೊಕ್ಕ ಗೊತ್ತು ವಿಷಯ ಎಂಜಿನ ಅಂದು ಎನ್ನ ಈ ಕ್ಯಾಟಗರಿ ರಾಜಕೀಯತೆ ಎಂಕಲ್ನ ರಾಜಕೀಯತೆ ತಾತಾರ ಅಂಚ ಎಂಕಲ್ನ ಅಂಚ ಅದು ಪುನಗ ಹೊಂದಾಣಿಕೆ ಒಪ್ಪಾಡು ಪ್ರೀತಿನಿಗಿಂದಲೇ ಮಾತೆರೆಗಳ ಪ್ರೀತಿನ ದೋಷಬಲ್ಲೆ ಮತ್ತು ಮೀಡಿಯಂದು ಬಂಡಿ ಕೂಡಲೇ ಕೆಲವು ಸರ್ತಿ ನಮ್ಮ ಇತ್ತಿನ ನಿತ್ತಿಲೆಕ್ಕನೆ ಪನೋಡ ಆಪು ನಿಜಿಂದ ಜನಕ್ಕೆ ಅರ್ಥಲ್ಲ ಆಪುಜಿ ಅಂಚಿನ ಮಾತನಿಗಳು ಮಂತೊಂದುಲ್ಲಾರು ಅಂಚದು ಪುನಗ ಈಗ ಸಪೋರ್ಟ್ ಮಲ್ಪುಲೆ ಎನ್ನಂಚಿನ ಕಲಾವಿದರಿಗೆ ಎನ್ನಂಚಿನ ಪ್ರೊಡ್ಯೂಸರ್ನಗಳು ಕಾಸುಪಾಡ್ನ ಸಿನಿಮಾ ದಕ್ಲಿಗೆ ಮಂತಾರಂದ ಕುಡಂಜಿ ಗೌರವ ಎನ್ನೆತ್ತ ಅತಿಥಿ ಕುಡಂಜಿ ಬರೋ ಸಾಧ್ಯತೆ